ಏದು ತೋಜ ಕ್ಯಾರೆ ತೋಜ ಏ ಶ್ರೀ ಅಂಚಲ್ಪೆರಲ್ಲಿ ತುಡರ್ದ ಬೊಲ್ಪುದ ಸುರುತ್ತ ವಿಡಿಯೋ ಒಂದು ಕೇಂಡ ನಮ್ಮ ಉದ್ಯಾವರದ ಶಂಭುಕಲ್ಲು ದೇವಸ್ಥಾನದ ಕಲ್ಲಡೋತ್ಸವದ ವ್ಲಾಗ್. ಕೋರಿ ಸುಕ್ಕ, ಕೋರಿ ಸಾರು, ಬೊಕ ಉಮ್ಮನ್ ಮಾಡಿದ ಮಲ್ಲ ಕುಕ್ಕು. ಯಾನ್ ಪೂರ ಮೂಲೆ ಇತ್ತೀನಿ ಎನ್ನ ಮದ್ಮೆ ಮಾತೆ ಆತಿನಿ ಇಲ್ಲಿ ಉಂದೆ ಇತ್ತೆ ಬಲೆ ಅಡೆ ಪೋಯಿನಮ್ಮ. ಆರ್ ನನ್ನ ಕುಲ್ಲುವೆರಿಗೆ ಎನ್ನೊಟ್ಟುಗು ತೂವೊಡು ಎಂಕಿಸ. ಮಾತೆರೆಗ್ಲ ಸೊಲ್ಮೆಲು. ಯಾನ ನಿಕ್ಲೇನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಯಾನ ನಿಗಲೇನು ಉದ್ಯಾವರದ ಶಂಭುಕಲ್ಲು ದೇವಸ್ಥಾನದ ಕಲ್ಲಡೋತ್ಸವಗೆ ಸೋಂದುಲೆ. ನಿಕ್ಲೆಯನ್ನ ಚಾನಲ್ ತೂದುಪ್ಪರು ತುಡರ್ದ ಬೊಲ್ಪು. ತುಡರ್ದ ಬೊಲ್ಪುದ ಸುರುತ್ತ ವಿಡಿಯೋ ಒಂದು ಕೇಂಡ ನಮ್ಮ ಉದ್ಯಾವರದ ಶಂಭುಕಲ್ಲು ದೇವಸ್ಥಾನದ ಕಲ್ಲಡೋತ್ಸವದ ವ್ಲಾಗ್. ಏರೇರು ತೂತು ಜರಿ, ಯಾನ ಆ ವಿಡಿಯೋನು ಲಾಸ್ಟ್ ಪಾಡ್ದುಪ್ಪೆ. ನಿಕುಲ್ ಮಾತೆರ್ಲ ತೂಲೆ. ಇತ್ತೆ ನಮ್ಮ ದೇವಸ್ಥಾನಕ್ಕೆ ಪೋಯಿ ಬಲೆ. ಎಂಕುಲು ಎಂಕನ ಕಪ್ಪೆಟ್ಟುದ ಇಲ್ಲರ್ದು ದೇವಸ್ಥಾನಗು ಸುರೂಕು ಭೇಟಿನಿ ಕೊರ್ದು ಅಲ್ತಿರ್ದು ಬೊಕ್ಕ ಉದ್ಯಾವರದ ನಮ್ಮನಿಲ್ಲಗ್ ಪೋರೆಗಿತ್ತಂಡು. ಅಂಚ ಎಂಕುಲು ದೇವಸ್ಥಾನದ ಉಲಾಯಿಗ್ ಬನ್ನಗನೆ ಮುಲ್ಪ ರಥ ತಯಾರಾದ್ ಉಂತುದಿತ್ತಂಡು. ಎಂಕುಲು ಆ ರಥಕ್ಕು ತೂವೊಂದು ದೇವಸ್ಥಾನದ ಉಲಾಯಿಗ್ ಪೋಯ. ಶಂಭುಕಲ್ಲು ದೇವಸ್ಥಾನದ ಕಲ್ಲಡೋತ್ಸವ ಪಂಡ ರಥೋತ್ಸವ ಇಪ್ಪುನು ಪ್ರತಿ ವರ್ಷ ಫೆಬ್ರವರಿ ತಿಂಗೊಳ್ಡು. ಅಂಚ ಎಂಕಲು ರಥೋನು ಪೂರ ತೂವೊಂದು ಪೊರ್ಲುಡೆ ದೇವರ ದರ್ಶನನ ಪಡೇರಿಗೆ ಬೋಡಾದ್ ದೇವಸ್ಥಾನದ ಉಲಾಯಿಗ್ ಪೋಯ. ದೇವಸ್ಥಾನದ ಉಲಾಯಿಗ್ ಪೋನಗನೆ ದೇವಸ್ಥಾನದ ಅಂಗಣಡು ಭರತನಾಟ್ಯ ಪ್ರದರ್ಶನ ಹೊಂದಿತ್ತುಂಡು. ಬಾರಿ ಒಂಜಿ ಶೋಕುದ ನೃತ್ಯ ಪ್ರದರ್ಶನ ಅಂದ್ ಪನ್ನಡ ತಪ್ಪ ಒಂದು. ಅಂಚೆನೆ ಮುಲ್ಪ ಜನಕುಲು ಮಾತ ಸರತಿ ಸಾಲುಡು ಉಂತುದೆರ್. ಮೊಕುಲು ದೇವಸ್ಥಾನದ ಉಲಾಯಿ ಪೋದು ದೇವೆರ್ನ ದರ್ಶನನು ಪಡೆವೊಂದು ಪಿದೈಡ್ ಉಪ್ಪುನಂಚಿತ್ತಿನ ಪಂಜುರ್ಲಿ ದೇವಸ್ಥಾನಗ್ ಪೋರೆಗ್ ಬೋಡಾದ್ ಸರತಿ ಸಾಲುಡು ಪೋಂದಿತ್ತೆರ್. ಅಂಚೆನೆ ಎಂಕುಲು ದೇವಸ್ಥಾನದ ಉಲಾಯಿ ಪೋಡ್ಡ ದುಂಬು ಅಲ್ಪನೆ ಆಪಿನಂಚಿತ್ತಿನ ಭರತನಾಟ್ಯನು ಎಂಕುಲು ತೂದು ಬೊಕ್ಕ ಎಂಕುಲು ದೇವಸ್ಥಾನದ ಉಲಾಯಿಗ್ ಪೋಯ. ದೇವಸ್ಥಾನದ ಉಲಾಯಿಗ್ ಪೋನಗನೆ ಬಾರಿ ಶೋಕುದ ಒಂಜಿ ದೀಪಾಲಂಕಾರೊನ್ಲ ಮಲ್ತಿತ್ತೆರ್. ಬಾರಿ ಶೋಕುದ ಲೈಟಿಂಗ್ ಅವೇನು ತೂವೊಂದು ಯಾನ್ ದೇವಸ್ಥಾನದ ಉಲಾಯಿಗ್ ಪೋಯೆ. ಪ್ರತಿ ದೇವಸ್ಥಾನದ ಉಲಾಯಿಡ್ ಸಿಕ್ಕುನಂಚಿತ್ತಿನ ಆ ಒಂಜಿ ಶಾಂತಿ ಆದುಪ್ಪಡು, ನೆಮ್ಮದಿ ಆದುಪ್ಪಡು, ನಮ್ಮ ಮನಸ್ಸುಗೆ ಸಿಕ್ಕುನಂಚಿತ್ತಿನ ಖುಷಿ ಆದುಪ್ಪಡು, ಅವೇನು ಪಂಡ್ರೆಗ್ ನಮ್ಮಡ ಪದನೆ ಯಾವುಜಿ. ದೇವರಿಗೆ ಕೈನ್ ಮುಗಿಯೊಂದು ದೇವಸ್ಥಾನಗ್ ಸುತ್ತು ಬರ್ರೆಗಂದು ಪೋಯ್ ಪಿದಡ್ನಗ ಅಲ್ಪ ಪೂತ ಒಂಜಿ ಅಲಂಕಾರ ಮಲ್ತಿತ್ತೆರ್. ಬಾರಿ ಶೋಕಿತ್ತುಂಡು, ತೂವೊಲಿ ನಿಗುಲ್ಲ. ಅಲ್ಪನೆ ತೀರ್ಥ ಪ್ರಸಾದಲ ಕೊರೊಂದಿತ್ತೆರ್. ಯಾನ್ ಪೋದು ತೀರ್ಥ ಪ್ರಸಾದನು ಸ್ವೀಕಾರ ಮಲ್ತದು ದೇವಸ್ಥಾನಗು ಸುತ್ತು ಬರೆಗಂದು ಪಿದಡಿಯೆ. ಆತೆ ಅತ್ತಂದೆ ದೇವಸ್ಥಾನಡು ಮಸ್ತ್ ಜನ ಎಂಕ್ ಪರಿಚಯದಗುಲ್ ತಿಕ್ಕಿಯೆರ್. ಅಕಲೆಡಲ ಪಾತೆರೊಂದು ಯಾನ್ ದೇವಸ್ಥಾನಗ್ ಒಂಜಿ ಸುತ್ತು ಬರೆಗಂದು ಪಿದಡಿಯೆ. ತೂವೊಲಿ ನಿಗುಲು, ದೇವಸ್ಥಾನದ ಸುತ್ತಲ ನಮ್ಮ ಒಂಜಿ ಮಡಲದ ಚಪ್ಪರ ಪಾಡ್ದಿತ್ತೆರ್. ಈ ಒಂಜಿ ಮಡಲನ್ ಹೆಣೆದಿನ ರೀತಿನ್ ತೂಪಿನನೆ ಖುಷಿ. ಇತ್ತೆ ಪೂರ ಮಸ್ತ್ ವಿರಳ, ಓಲ ತೂವೆರೆ ಸಿಕ್ಕುಜಿ ನಮಕ್ ಈ ಒಂಜಿ ಮಡಲ್ದ ಚಪ್ಪರ. ಅಂಡ ಮುಲ್ಪ ದೇವಸ್ಥಾನಡ್ ಇತ್ತುಂಡು. ಯಾನ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ಈ ಒಂಜಿ ದೇವಸ್ಥಾನದ ಸುತ್ತ ಇತ್ತಿನಂಚಿತ್ತಿನ ಮಡಲ್ದ ಚಪ್ಪರನ್ ತೂವೆರೆಗ್. ಆತೆ ಅತ್ತು, ಮುಲ್ಪ ದೇವೆರ್ನ ಒಂಜಿ ಮೂರ್ತಿ ನಿಗುಲ್ ತೂವೊಲಿ. ಆ ದೇವೆರ್ನ ಮೂರ್ತಿಡ್ ಒಂಜಿ ವಿಶೇಷತೆ ಉಂಡು. ದಾದಾಂದ್ ಪಂಡ ಮಣ್ಣುದ ಒಂಜಿ ವಿಗ್ರಹ ದೇವೆರ್ನ. ಔಷಧೀಯ ಗುಣ ಪಡೆಯೊಂದಿನಂಚಿತ್ತಿನ ಜೇಡಿ ಮಣ್ಣು ಅಂಚನೆ ಕೆಲವು ಔಷಧೀಯ ಗುಣ ಉಪ್ಪುನಂಚಿತ್ತಿನ ಪೂರ ವಸ್ತುಲೆನ್ ಉಪಯೋಗ ಮಲ್ತುದು ಈ ಒಂಜಿ ವಿಗ್ರಹನ್ ಮಲ್ತುದೆರ್ಗೆ. ಬಾರಿ ಒಂಜಿ ಶೋಕುದ ಮಸ್ತ್ ಪಿರಾಕುದ ವಿಗ್ರಹ ಪಂಡುಂಡ ತಪ್ಪಾವಂದ್. ಅಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವರೆನ ಒಂಜಿ ದರ್ಶನನು ಪಡೆಯೊಂದು ಪಿದೈ ಬನ್ನಗ ನಮಕ್ ತೋಜರೆ ತಿಕ್ಕುನಂಚಿತ್ತಿನವು ಪಂಜುರ್ಲಿ ದೈವದ ಒಂಜಿ ಗರ್ಭಗುಡಿ. ಪಂಜುರ್ಲಿ ದೈವಡಲ ನಮ್ಮ ಆಶೀರ್ವಾದನು ಪಡೆಯೊಂದು ತಿರ್ತ್ ಜಪ್ಪುನಂಚಿತ್ತಿನ ಪೊರ್ತುಡು ದತ್ತ ಮರ್ಗಿಲ್ಡ್ ನಮಕ್ ತೋಜರೆ ತಿಕ್ಕುನಂಚಿತ್ತಿನವು ಮಹಾಕಾಳಿ ದೇವಿನ ಒಂಜಿ ಗರ್ಭಗುಡಿ. ಕಲ್ಲಡೋತ್ಸವದಾನಿ ವಿಶೇಷತೆ ಉಂದುವೆ. ದಾದಂದ್ ಪಂಡ ರಾತ್ರೆಗ್, ಕಲ್ಲಡೋತ್ಸವದ ರಾತ್ರೆಗ್ ಮಹಾಕಾಳಿ ದೇವರನ ಒಂಜಿ ದರ್ಶನ ಉಪ್ಪುಂಡು. ಅವು ಕೇವಲ ಒಂತೆ ಪೊರ್ತುಪ್ಪುನು ಆಂಡಲ ಅವೆನ್ ತೂವೆರೆಗೆ ಒಲ್ತೊಲ್ತುರ್ದು ಜನಕುಲು ಪೂರ ಬರ್ಪೆರ್. ಎಂಕುಲ್ಲಾತೆ ಈ ಒಂಜಿ ದರ್ಶನನ್ ತೂವೆರೆಗ್ ಬೋಡಾದೆ ಈ ಒಂಜಿ ಕಲ್ಲಡೋತ್ಸವಗ್ ಬರ್ಪಿನಿ. ಅಲ್ತಿರ್ದು ಪಿದೈ ಬನ್ನಗ ದರ್ಶನಗು ತಯಾರಿ ನಡೆಯೊಂದಿತ್ತುಂಡು. ತೂವೊಲಿ ನಿಗಲಿ, ದರ್ಶನಗು ಬೋಡಾದ್ ಏನೇನ ಪೂರ ಬೋಡ ಆ ಮಾತ ವ್ಯವಸ್ಥೆ ಎಲ್ಲ ಮುಲ್ಪ ನಡತೊಂದಿತ್ತುಂಡು. ಉದ್ಯಾವರದಗಲಿಗಂತೂ ಕಲ್ಲಡೋತ್ಸವ ಪಂಡ ಗೌಜಿ ಗದ್ದಲ. ಅಕಲ್ನ ಇಲ್ಲಗ್ ಬಿನ್ನೆರ್ ಪೂರ ಬೇತೆ ಬೇತೆ ಕಡೆಟ್ ಬರ್ಪೆರ್. ಅಂಚೆನೆ ಎಂಕನ ಇಲ್ಲಗ್ಲ ಬಿನ್ನೆರ್ ಮಾತ ಬತ್ತಿತ್ತೆರ್. ಅಂಡ ಯಾನ್ ದೇವಸ್ಥಾನಗ್ ಬತ್ತುದು ಕೈ ಮುಗಿದು ಪೋನಗ ಬಿನ್ನೆರ್ನಗುಲು ಮಾತ ಪೋದಿತ್ತೆರ್. ಅಂಡ ಎನ್ನನ್ ಒಣಸುಗು ಬಲೆ ಪಂಡದು ಪಂಡೆದಿತ್ತೆರ್. ಅಂಚಾದ್ ಯಾನ್ ಬೊಕ ಎನ್ನ ಜೋಕುಲು ಒಟ್ಟು ಸೇರೊಂದು ಉದ್ಯಾವರದ ಇಲ್ಲಗ್ ಒಣಸುಗು ಪಿದಡಿಯ. ಇತ್ತೆ ಉದ್ಯಾವರದ ಇಲ್ಲಡ್ ಸಿಕ್ಕೋನಿಗಲೆಗ್ ಬಲೆ. ಇತ್ತೆ ಎಂಕಲ್ ದೇವಸ್ಥಾನಡು ಕೈ ಮಾತ ಮುಗಿದು ಇತ್ತೆ ಬೈದ ನಮ್ಮ ಉದ್ಯಾವರದ ಇಲ್ಲಗ್. ಉದ್ಯಾವರಡು ನನ್ನ ಒಣಸಾದ್ ಜೋಕ್ಲೆ ಪೂರ ಜಾತ್ರೆ ಪೋರಂಡಿಗೆ ಅವು ಬೊಕ್ಕ ಪೋಪಿನಿ. ಇತ್ತೆ ಬಲೆ. ಲಕ್ಷುಲ್ಲೆ ಎಂಕಲ್ನ ಲೇ, ನಕ್ಷಿಲಲ್ಲೇ ನಕ್ಷಿಲಲ್ಲೇ ಒಂದೆಂಕನ ಚೇತನ ಇಲ್ಲು ಒಂದೆತ ವಿಡಿಯೋ ಪಾಡ್ದಿತ್ತೈತೆ ಅನ್ನ ಇಲ್ಲೋ ಕೇಳ್ದ ಪುರ ವಿಡಿಯೋ. ಮುಲ್ ಬದಲೆ ಎನ್ನ ರೆಡಿ ಆವೊಂದುಂಡು ಜಾತ್ರೆ ಪೋರಿ ಏನೋ ಮದಗೆ ತಂಬೊಲ್ತು ಓಡು ಮೋಲಿನಿ. ಏನ ಬೋಡಿಯಾ ನಕ್ಷಿಗೆ ಏನ ಬೋಡು? ಗೊಂಬೆ ಬೋಡೆ, ಗೊಂಬೆ ಬೋಡೆ. ತುಗ ಏನ ಮಾತ ಇನ್ನು ಸ್ಪೆಷಲ್ ಮಲ್ದೇರ್ ತುಕ ಬಲ? ಆ ಕೊಕ್ಕ ಮಲ್ದೇರ್ಗೆ ತುಲಾ ತೋಜೆ ಆಲ್ತದೆ ಕೋರಿದ ಪುರ ತೋಜ. ಏನ ಮಾತ ಪೂರ ಕಾಲ ಅಣ್ಣ ಅಂದು ಪೂರ ಒಣಸ್ ಮಲ್ತದ. ಕೋರಿ ಸುಕ್ಕ, ಕೋರಿ ಸುಕ್ಕ, ಕೋರಿ ಸಾರು, ಬೊಕ ನುಪ್ಪು ಸಾರು ಪೂರೊಂಡು. ಇಡ್ಲಿಗೆ ಅಲ್ಲ, ಇಡ್ಲಿ ಇಡ್ಲಿ ಮಲ್ದೇರಿಗೆ. ಎಂಕನ ಮಲ್ಲ ಕುಕ್ಕು ಮೇರು ಉಮ್ಮನ್ ಮಾಡಿದ ಮಲ್ಲ Cook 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 chef chef ಇನ್ನಿತ master chef Advait. ಲೆಪ್ಪಲೆ ಪೂರಗಲೇನು ಒಣಸು ಬಲ್ಲೆ ಬನ್ನಿ. ಆ ಅತ್ತಿಯ ಇನ್ನಿತ ಶೆಫ್ ಮೇರ್ಗೆ ಮೇರ್ಗೆ ಅಟಿ ಮಲ್ಲಿನಿ ಯಾನಿಗೆ ಇನಿ ಪೂಜೆ ಮಲ್ದಿಂಗೆ. ಹಾ ಹೌದು. ಏರ್ಪುರ ಎತ್ತೇರು ಬಿನ್ನೇರು, ಏರ್ಪುರ ಎತ್ತೇರು ಇನಿ ಬಿನ್ನೇರು ಬಿನ್ನೇರು ಕೊಡೋರ್ದಾಗಲ್ಲ. ಎನ್ನ ಮಾ ಎನ್ನ ಲಡ್ಡು ಜೋಕುಲ್ ಮೂಲ ಒಣಸ್ ಮಲ್ತೀನಿ. ಯಾನ್ ಅಲ್ಲು ಒಣಸ್ ಮಲ್ತೀನಿ. ಯಾಕಂದ್ರೆ ಮಲ್ಲೆ ಇಲ್ಲಾಡು, ಮಲ್ಲೆ ಇಲ್ಲಾಡು ಮಲ್ತೀನಿ. ಇತ್ತೆ ಮಲ್ಲೆ ಇಲ್ಲಾಗ ಪೋಯಿ ಬಲ. ಇಡೇ ಬತ್ತರ ಸುಮಾರು ಇಲ್ಲುಂಡು ಎಂಗಲ್ಲ ಮಸ್ತ್ ಇಲ್ಲುಂಡು. ಇತ್ತೆ ನಮ್ಮ ಮಲ್ಲೆ ಇಲ್ಲ ಪೋಯಿ ಬಲೆ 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 ಗಾಯ್ಸ್, ಬಲೆ ಬಲೆ. ತುಲೆ ಇತ್ತೆ ರೋಡ್ ಹಿಡ್ದು ಬನ್ನಾಗ ಸುರೂಕು ಸಿಕ್ಕು ನಾವು ಪ್ರವೀಣಣ್ಣನ ಇಲ್ಲಿ. ಅವು ಅಲ್ಪ ದೋಜುಂಡತೆ ರೋಡ್ ಸೈಡ್ದ ಅವು ಪ್ರವೀಣಣ್ಣನ ಇಲ್ಲು. ಆವಿಡ್ ಬಕ್ಕ ಐತ ಬರಿ ಟೀಸೆ ಪೊಸತ್ ಹಾತೀನಿ ನಮ್ಮ ಮುಲ್ಪ ಚೇತುನಿಲ್ಲು. ಆಯ್ಡ್ ಬಕ್ಕ ಮೂಲು ಇಂಚಿ ಬರಲಿ ಬಲೆ ನಿಗಲು. ಒಂಜೆ ಕಡೆ ಎಂಕಲ್ನ ಸುಮಾರು ಇಲ್ಲ, ಎಂಕಲ್ನ ಸುರುಕು ಒಂಜೆ ಇಲ್ಲ ಇತ್ತೀನಿ. ಅವು ಮಲ್ಲ ಇಲ್ಲ ಅಲ್ಪ ರೋಡ್ದು ಬನ್ನಾಗ ಸುರುಕು ಸಿಕ್ಕು ನಾವು ಇಲ್ಲಿ ಉಮ್ಮನ್ ಪಾಡಿದ ಸುರುತ ಇಲ್ಲ. ಆಯ್ಡ್ ಬಕ್ಕ ಇತ್ತೆ ಆಯ್ಡ್ ಬಕ್ಕ ನಮ್ಮ ಉಂದಿಲ್ಲ ಇಡ್ಪು ಉಂದಿಲ್ಲ ನಮ್ಮ ಉಮ್ಮನ್ ಪಾಡಿದ ಕೂಡ ಒಂಜಿಲ್ಲ. ಯಾನ್ ಪೂರ ಮೂಲೆ ಇತ್ತೀನಿ ನನ್ನ ಮದ್ಮೆ ಮಾತೆ ಆತಿನಿ ಇಲ್ಲಿ ಉಂದೆ. ಇತ್ತೆ ಬಲೆ ಅಡೆ ಪೋಯಿ ನಮ್ಮ. ಬನ್ನಿ ಬನ್ನಿ. ಹಾಂ, ಉಲೈಪುರ ತೋ ತೋಜಗ ಮೊರಣಿ ನೀವೇ ಅರ್ಧ ಪ್ರೋಗ್ರಾಮ್ದ ವೀಡಿಯೋ ಪಾರ್ದೈತೆ. ಅವು ಪೂರ ಒಂದೇ ಇಲ್ಲಡು. ನೀವೇ ಅರ್ಧ ಪೂರ ಪ್ರೋಗ್ರಾಮ್ ಆತೀನಿ ಒಂದೇ ಇಲ್ಲಡು. ತುಲೆ ತುಲೆ ಯಾನ್ ಒಣಸ್ ಮೂಲೆ ಮಲ್ತೀನಿ. ಎಕ್ಕಡೆ ಸುಮಾರು ಜನ ಬಿನ್ನೆರ್ ಇತ್ತೆರು. ಈ ಕಡೆ ವಿಡಿಯೋ ಅಲ್ಪೆರೆಗ್ ಆಯ್ಜಿ. ತುಲೆ ಎಂಕನ ಒಂದಿಲ್ಲದ ಕುಕ್ಕು ಮೇರೆ. ಎಂಕನ ಎಂಕನ ಮಲ್ಲ ಅಜ್ಜ ಮುತ್ತಜ್ಜ ಒಂದು ಇಲ್ಲದ ಮೇಯ್ನ್ ನಮ್ಮ ಮುತ್ತಜ್ಜ ಒಂದು ದೊಡ್ಡ ಅರ್ನ ಬುಡೇದಿ. ಇನ್ನಿತ ಪೂರ ಅಟಿಲ್ ಮೇರೆ ಎಂಕಲೆಗ್ ಮೂಲ ಅಂಚಿನ ಇಡ್ಲಿ ಬಕ್ಕ ಕೋರಿ ಸುಕ್ಕ ರುಟ್ಟಿ ನುಪ್ಪು ದಾಲ್ ಸಾರ್ ಅದೇ. ಹಾ ಈತು ಪೂರ ಇತ್ತಡು. ಒಣಸು ಪೂರ ಆತಂಡು. ಎನ್ನ ಜೋಕುಲಲ್ಲಿ ಮಲ್ತೀನಿ ಒಣಸು ಚೇತನಿಲ್ಲಡು. ಮೂ ಚಿಕ್ಕದಟ್ಟಲ್ಲ ತೋಜ ಗಿಡಲಿ ಉಂದೆನ್ನ ಅಮ್ಮನ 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 ಮೆಗ್ದಿ ಗಿರಿಜ ದೊಡ್ಡ. ಬಲೆ ಉಂದೆಂಕನ ಇಲ್ಲ ಇತ್ತೆ ಕುಡೊಂಜಿಲ್ಲುಂಡು ಮಾಮನ ಇಲ್ಲು. ಎನ್ನ ಅಪ್ಪೆ ಮೂಲೆಲ್ಲಿರು. ಎನ್ನ ಅಪ್ಪೆ ಆರ್ ನನ್ನ ಕುಲ್ಲುವೇರಿಗೆ ಎನ್ನೊಟ್ಟುಗು ತೂವೊಡು ಎಂಕಿಸ ಲಕ್ಷ್ಮಿ ಮಲ್ಲ ಆಯ್ತಾ ನನ್ನ ಕುಲ್ಲು ಲಚ್ಚು. ನಾನು ಐತಾರ ಶನಿವಾರ ಬರೋಡು ಎಂಕಲ್ ಅವೇ. ಆಯ್ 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 ಬನ್ನಿ. ನನ್ನ ನಕ್ಷಿ ಎಂಕಲಿಲ್ಲ ಬಪ್ಪೇರು ಶನಿವಾರ ಐತಾರ ಎಂಕಲಿಲ್ಲ ಕುಲ್ಲೇರೆ ಬಲೆ. ಅವೇ ದೊಡ್ಡ ಎಂಕಲೊಟ್ಟು ಕುಲ್ಲುಂಡು. ಬಲೆ ಬಲೆ. ಇತ್ತೆ ಉದ್ಯಾವರದ ಅಮ್ಮನ ಇಲ್ಲಡು ಎಂಕುಲು ಒಣಸು ಮಾತ ಮಲ್ತೊಂದು ಕುಡ ಎಂಕುಲು ಜಾತ್ರೆ ತಿರುಗೇರಿಗಂದು ಬತ್ತ. ರಥೋತ್ಸವ ಆದಿತ್ತಜಿ, ರಥೋತ್ಸವ ತುವೆರಿಗಿತ್ತಂಡು. ಅಂಡ್ ಎಂಕುಲು ಬನ್ನಗ ರಥೋತ್ಸವ ಮುಗಿಂಡು. ಮಲ್ಲೆಜ್ಜಿ ಮುಲ್ಪ ಒಂಜಿ ಆರ್ಕೆಸ್ಟ್ರಾ ಕಾರ್ಯಕ್ರಮ ಆವೊಂದಿತ್ತಂಡು. ಬಾರಿ ಶೋಕುದ ಆರ್ಕೆಸ್ಟ್ರಾ ಕಾರ್ಯಕ್ರಮ ಅಂದ್ ಪಂಡ ತಪ್ಪ ಒಂದು ಎಡ್ಡೆಡ್ಡೆ ಸಿಂಗರ್ ನಗುಲ್ಪುರ ಬತ್ತದ ಮುಲ್ಪ ಒಂಜಿ ಕಾರ್ಯಕ್ರಮ ಕೊರ್ದಿತ್ತೇರು. ಇತ್ತೆ ತೂಲೆ ನಿಗ್ಲ ಆರ್ಕೆಸ್ಟ್ರಾ ಕಾರ್ಯಕ್ರಮ. ಆರ್ಕೆಸ್ಟ್ರಾದಲ್ಲಿ ತಿರ್ದು ಚೂರು ದುಂಬು ಅನ್ನಗ ಮಾತ ತರತ ಅಂಗಡಿ ಎತ್ತುಂಡು. ತುಲೆ ಅಲ್ಪ ನಿಗಲ್ ಮಿಠಾಯಿದ ಅಂಗಡಿ ತೂವೊಲಿ, ಅಂಚೆನೆ ಜ್ಯೂಸ್ದ ಅಂಗಡಿ ಆದುಪ್ಪಡ್, ಸ್ವೀಟ್ ಕಾರ್ನ್, ಚರ್ಮುರಿ ಬೊಕ ಕೆಲವು ಬಂಪರ್ ಪ್ರೈಸ್ ದ ಮಲ್ಲ ಮಲ್ಲ ಪ್ರೈಸ್ ಪೂರ ದೀದಿತ್ತೆರ್. ಲಕ್ಕಿ ಡಿಪ್ ಐತ ಒಂಜಿ ಅಂಗಡಿ ಇತ್ತುಂಡು. ಆಯ್ಡ್ ಬೊಕ ಚೂರು ದುಂಬು ಪೋನಗ ಗೊಬ್ಬುನದ ಅಂಗಡಿ ಇತ್ತುಂಡು. ಶ್ಲೋಕ್ ಬೊಕ ವೇದಗ್ ಗೊಬ್ಬುನ ಬೋಡಿತ್ತುಂಡ್ಗೆ, ಅಂಚಾದ್ ಯಾನ್ ಗೊಬ್ಬುನ ತೂವೆರೆಗಂದ್ ಗೊಬ್ಬುನದ ಅಂಗಡಿ ಪೋಯ. ಇತ್ತೆ ತೂಲೆ ಏನ ಮತ ಗೊಬ್ಬುನ ಗೆತೊಂಡ ಅಂದ್. ಮುಲ್ಪ ತೋಲಿ ಮುಲ್ಪ ಕ್ಯಾರೆ ಉಂಡು. ವೇದಿಗೆನ ಕ್ಯಾರೆ ಬೋಡ, ಕ್ಯಾರೆ ಬೋಡ ವೇದಗ್. ಏದು ತೋಜ ಕ್ಯಾರೆ ತೋಜ. ಏ ಶೇ ಅನ್ಸಲ್ಪರಲ್ಲಿ ವೇದಿಗೆ ನಾವು ಒವು ತೋಜಲ್ಲ. ಓ ಓ ಓ ಅಣ್ಣರೇ. ಓ ಗ್ರೀನ್ ಕಲರಾ? ಅವು ಏನವು? ಸ್ಪಿನ್ನರ್? ಸ್ಪಿನ್ನರ್ ಬೇಡ, ಸ್ಪಿನ್ನರ್ ಬೇಡ, ಸ್ಪಿನ್ನರ್ ಬೊಡ್ಚಿ, ಸ್ಪಿನ್ನರ್ ಬೊಡ್ಚಿ. ಬೇತೇನಡಲ್ಲ ತುಲ ಬೇಗ ವಿಜಿರ್ ಬೇತ ಅಂಗಡಿ ಪೋಯ್ ಮೂಲ್ ಬೊಡ್ಚೆ. ಹಾಂ ಬೊಡ್ಚಿ ಮೂಲ್ ಬೋಡ. ಸ್ಪಿನ್ನರ್ ಬೊಡ್ಚಿ, ಸ್ಪಿನ್ನರ್ ಬೇಡ, ಸ್ಪಿನ್ನರ್ ಬೇಡ. ಬೇತೆ ಬೇತೆ ಅಚನ ಪೋಯ್. ಅಕುಲು ಸ್ಪಿನ್ನರೆ ಬೋರ್ಡ್ ಒಂದು ಹಠ ಮಲ್ತೊಂದಿತ್ತೆರ್. ಐಕ್ ಯಾನ್ ನಿಗಲೆ ಗೊಬ್ಬುನಲೆ ಗೆತ್ತ್ ಕೊರ್ಪುಜಿ, ದಾಲ ಗೆತ್ತ್ ಕೊರ್ಪುಜಿ ಪಂಡುದು ಸೀದಾ ಅಲ್ಲ್ ಮಹಾಕಾಳಿ ದೇವೆರ್ನ ಒಂಜಿ ಬಣ್ಣ ಪಾಡುನಂಚಿತ್ತಿನ ಜಾಗೆಗ್ ಯಾನ್ ಬತ್ತ್ ಕುಲ್ಲಿಯೆ. ಬೊಕ್ಕ ಎನ್ನ ಮೆಗ್ದಿ ಬತ್ತಿತ್ತೊಲ್ಲ ಅತೆ ಮೆಗ್ದಿಡ ಹಠ ಮಲ್ತುದು ಅಗುಲು ಸ್ಪಿನ್ನರೆ ಗೆತ್ತೊಂದೆರ್ಗೆ. ಆಂಡ ಎಂಕ್ ಅವು ಇಷ್ಟ ಇಜ್ಜಿ ಆ ಒಂಜಿ ಗೊಬ್ಬುನಡು ಜೋಕುಲು ಗೊಬ್ಬುನ ಐಕ್ ಬೋಡಾದ್ ಯಾನ್ ಗೆತ್ತ್ ಕೊರ್ತುಜಿ. ಇತ್ತೆ ನಮ್ಮ ದೇವೆರ್ನ ದರ್ಶನ ತೂಕ ಬಲೆ. ತುಯರ್ ದೇವೆರ್ನ ಒಂಜಿ ಬಲಿ ಉತ್ಸವದ ಒಂಜಿ ಪೊರ್ಲುನು ತುಯರ್. ಅಂಚೆನೆ ಅಪ್ಪೆ ಮಹಾಕಾಳಿನ ದರ್ಶನದ ಒಂಜಿ ಯಾನ್ ವೀಡಿಯೋನ್ ಮಲ್ತುದುಜಿ. ಆಂಡ ದೇವೆರ್ನ ಒಂಜಿ ಕಡೇತ ಒಂಜಿ ರಸ್ತೆಡ್ ದೇವೆರ್ ಸವಾರಿ ಪೋಪಿನಂಚಿತ್ತಿನ ಒಂಜಿ ವೀಡಿಯೋನ್ ಯಾನ್ ಮಲ್ತುದೆ. ನಿಕ್ಲೆಗ್ ಈ ಒಂಜಿ ವೀಡಿಯೋ ಇಷ್ಟ ಆತನಂದು ಏನೊಂದುಲ್ಲೆ. ನನ ಒಂಜಾತ್ ಎಡಿಟ್ ವೀಡಿಯೋಸ್ ದೊಟ್ಟುಗು ಯಾನ ನಿಕ್ಲೆನ ದುಂಬತ್ತ ಬರ್ಪೆ. ಅದ ಮುಟ್ಟ ಎನ್ನ ಚಾನಲ್ ತೂವೊಂದುಪ್ಪುಲೆ. This is Priyanka Santosh signing off. ಮಾತೆರೆಗ್ಲ bye bye.